ಮಲಾರ ಬುಡದ ಕಟ್ಟು ಪ್ರಕಾರವಾದ ಮಲ್ರಾಡ ಒಂಜಿ ರಾಜ್ಯ ಇತ್ತು ಪ್ರಾರ್ಥನೆ ಕಾಲಾದಿ ಪೂಂಡು ವರ್ಷಾದಿ ಬತ್ತನು ವರ್ಷಾದಿ ಬಣ್ಣಕ ಕಾಲಾದಿದ ಕಟ್ಟು ವರ್ಷಾದಿದ ಮೆಚ್ಚಿಡು ಗ್ರಾಮ ದೇವರಿಗಿಂಚ ಕೊಡಿಯೇರ್ದು ರಥೋತ್ಸವ ನಡಪುಣಾಂಚನಿ ಗ್ರಾಮ ದೇವಲಿಗೆ ಮಾತ ಬಲಿಯೇರ್ದು ಬಂಡಿಡು ಬಲಿನೇಮೋತ್ಸವ ಬನ್ನ ಪೂರೈರಿ ಆಕ್ರಮಂತಿ ಕಟ್ಟು ಆ ಕಟ್ಟು ಪ್ರಕಾರವಾದ ಇನ್ನಿತ ದಿನಡು ಈ ಕುಂದಾರ ಕುಟುಂಬ ಕೊಂಚಿ ಗ್ರಾಮ ದೈವಗೆ ಸಮಾನಾದಿತ್ತನಂಚಿನ ಮಲಾರ ಬುಡದ ಕಟ್ಟದ ಮಲರಾಯನ್ ಈ ಮನ್ನಡು ಕಾಲಾದಿದ ಕಟ್ಟು ವರ್ಷಾದಿದ ಮೆಚ್ಚಿಡು ಒರುವಾರ ಬಾಲ್ಯ ರೂಪೋಡು ಮಾತ ಒಳ್ಳಿದ ಬಲ್ಪೋ ಬಂಗಾರಡು ಸಿಂಗಾರ ಮಂತದು ಒಂಜಿಗಿಂಡೆ ಬೇರುಗೋಡು ಸಾಯತಕಂದ ಪುತ್ತಡು ಬರ್ಬಿನ ಸದುದ್ದೇಶನು ಒಂದು ದಾದನ ಕುಂದಾರ ಕುಟುಂಬದಕ್ಕಲು ಮಾತ ಇನಿತ ದಿನಡು ದಿನಮಾನ ಮನ್ಪಾದು ಪವಿತ್ರವಾಯಿನ ಸೂರ್ಯ ಉದಯದ ಪುತ್ತೂರು ಮಾತ ಬ್ರಹ್ಮತ್ವನು ಮಾತ ಬರಿ ಮನ್ಪಾ ಒಂದು ಸಾನ್ನಿಧ್ಯೋಡು ಮಾತ ಬೋಡಾಪನ ಗನಾ ಓಮ ಗನ ಯಾಗಲೇನುಪುರ ದೀಪ ಒಂದು ಚರಾದಿತ್ನ ದೈವಲೆ ದೈವ ದೇವರನ ಮಾತ ಸ್ಥಿರಮಾನ ಕನಪಾದು ಮಂತ್ರುಡು ಮಾನಾದು ತಂತ್ರುಡು ಕುಲ್ಲಾದು ನಿಗಲ ನೆತ್ತಿಗು ಮಾದ ಕಲಶೋಣ ಮೈಪಾದು ಅವೇ ಪ್ರಕಾರ ಪವಿತ್ರವಾಯಿನ ಸೂರ್ಯಸ್ತಮ ಗೋದೋಳಿ ಮೂರ್ತೋಡು ನಿನ್ನ ನೆಟ್ಟದ ಮಾಣಿಲ್ಯ ಪುಡಾದ ಮೂಜಿ ತಕ್ಕನ ಔಷಧಿಯನ್ನು ಕೊಡ್ತು ಜಲಸುತ್ತ ಮನ್ಪಾದು ಒರುವಾರ ಬಾಲ್ಯ ರೂಪೋಡು ಬಲ್ಲಿಡ ಬಲ್ಪೋ ಬಂಗಾರಡು ಸಿಂಗಾರ ಒಂದು ನವಿಲದ ನರ್ತನಡು ಗಗ್ಗಾರದ ಮೆಚ್ಚಿರು ಬತ್ತೊಣ್ಣಾವು ತಪ್ಪನಂಜನ ಪುಡ್ತರು ದೈವಾಲ್ಯ ಕಟ್ಟ ಪ್ರಕಾರ ತರೆಕು ತರೆಪುದ ಬೆರಿಕು ಬೆರಿಪುದ ಕೈಚ ಕೈಪುದ ಕೊರಂದು ರಾಜಸ್ಥಾನ ದೈವಸ್ಥಾನ ನ್ಯಾಯಸ್ಥಾನ ಲೆಪ್ಪದ ಅಣಿಗಡದ ಐತಾಸಿರಿ ಗುಡು ಸಿಂಗಾರ ಮುಂಡದ ವಿತ್ತು ಕಂಚಿಗಡ ಮುಟ್ಟದ ರುಂಡೊಡಿ ಏರೊಂದು ಕಟಿ ನಿರ್ಮಳಾಪರಂಜನ ಪುರ್ತು ಕಟಿ ನಿರ್ಮಳಾಪರಂಜನ ಪುರ್ತರೆಂಗು ಮಾತ ಮನುಷ್ಯ ಮಾನವರೆಂಗು ಸಾವಿರ ಬಗೆದ ತಪ್ಪಿತ್ತು ನಾ ಒಪ್ಪು ಮಂಟ್ಲ ಪಾಪನು ಪಾವನ ಮಂಟ್ಲ ವಿಷಯ ಅಲಿಪರ ಬೋಡಾದ ಧರ್ಮನು ವರಿ ಪರ ಬೋಡಾದು ಯಾನು ಬಣ್ಣ ಭಾರತ ಎನ್ನು ಪೂರೈರಿ ಆಗಲ್ ಪಂಪಿ ಪಾರಮಂತದ್ದು ಗ್ರಾಮದ ಹೆಸರು ನಿರ್ಬಣ್ಣ ಭಾರಿ ಮುತ್ತೋಲ್ಲ ಗ್ರಾಮದ ಮಾಕನದ ಭಾರಿ ಮುತ್ತೋಲ್ಲ ಮುತ್ತು ಬರಿಕದ ಭಾರಿ ಮುತ್ತೋಲ್ಲ ನಮ್ಮಿದಂತ ಹಿರಿಯಕರ್ತರ ಭಾರಿ ಎತ್ತೊಂದು ಆಕಾಶ ಬಿಡ್ಲ ಭೂಮಿಗಾಲ ಭೂಮಿ ಬಿಡ್ಲ ಮನೆ ಮಂಚ ಉಳ್ಳ ಪ್ರತಿರೂಪಗಲ ಪ್ರತಿರೂಪಡ್ಲ ಭಕ್ತರನ್ನ ಬಲಿಪುಡ
ಪುಚ್ಚಿತ್ತ ಕಟ್ಲೇನೆ ಯಾನು ಮಲ್ಲೇ ಬಂದು ಪುಚ್ಚಿತ್ತ ಪಾತ್ರೆ ತಿರದಿದು ಮಾತು ನಮ್ಮ ದೈವ ದೇವರೇ ನಮ್ಮ ದೈವ ದೇವಿ ಬರ್ಲಾಂಡ ಐತೆ ಹಕ್ಲೆಗತ ನಡತನ್ನ ನಮ್ಮ ಎಡ್ಡೆ ಬಂದು ಪುಚ್ಚಿತ್ತ ಮೊಮ್ಮಕಾರ ಮಕ್ಕಳು ಪಾಡ್ತ ಈತ ಮಕ್ಕಳು ಇತ್ತಂದ ಯಾನು ಮಾತೇ ದಿಕ್ಕುನ ದೈವತ್ತು ಮಧ್ಯಸ್ಥರ ಅಂಚೆ ಜೈನವಾದಿಗೆ ತಪ್ಪುಣಗ ಯೋಗಿತವಾಗಿ ಗುತ್ತುಡಿ ಅಲ್ಪಕುರ ದೈವ ಸಾಧನ ಇನ್ನ ಪಾಡೆಯಿಂದ ಉತ್ತರ ಕುಟುಂಬಕ್ಕೂ ಮೋಕ್ಯದ ಯೋಗದ ಭಾಗ್ಯದ ಮಕ್ಕಳು ಅಂಚ ಅಪ್ಲಗ ಮಧ್ಯಸ್ಥರ ಎಂಕು ದೇವೇರ ಕೀಡ ಪುಚ್ಚಿತ್ತ ಕಟ್ಲೆ ಅಂಚ ಅಪ್ಲಗ ಮುಖಮೂರ್ತಿಯನ್ನ ತಲೆಕೆಯನ್ನು ಎತ್ತರು ಕೆಲವು ತಿಂಗಳು ಅಂದ ಕಟ್ಟ ಪ್ರಕಾರ ಮುಗೋಕೆ ಮೋನೆಗೆ ಮಿತ್ತಿದಿಂದನೇ ಅವು ಪತಿಪೂರ್ಣ ನಮ್ಮೊಂದು ಬತ್ತಿಚ್ಚಿತ್ತನ್ನ ಹೊರತು ಒಂದು ಬರ್ತಾರೆ ಅಂಚನೆ ಎಂಗ ಕೈ ಮೆತ್ತ ಒಂದು ಪುಚ್ಚ ಮನಿ ಹತ್ತು ಸಂದರ್ಭವನ್ನಾಗ ಕುಂಚಿತ್ತ ಅನ್ನ ಕೆಂಚ ಜ್ಞಾನ ಕೊರ್ಪಣ ಕುಂದಿದ ಅಂದ ಕಂಚಿದ ಅಂದ ಕೈ ಮೆತ್ತ ಒಂದು ಪುಚ್ಚಿತ್ತ ಒಂದು ಪಾತ್ರೆ ಒಂದು ಅವು ಮನಿ ಹತ್ತು ಅಂಚೆ ಅವನಿಗೆ ಅನ್ಕೊಂಡು ಮಲ್ಪ ಕೊರ್ಪ ಯಾನಿ ಪನ್ ತೀರ್ಮಾನ ಕೊರ್ಪನ ಕೋಡೆ ಪುಯ್ಯದ ಹೊರಪುಜಿ ಆ ಕಾವಡಿ ಬೋಡು ಬೋಡ ಪುಚ್ಚಿತ್ತ ಸೊತ್ತನು ಒಂಜಂಗೆ ಎಲ್ಲ ಸಂಸಾರ ಮೋಣೆ ಕೈ ಪಾಡಂದೆ ಪರ್ಕಂದೆ ಇಡೀ ಸಂಸಾರ ವೇಟ ಮಲ್ಪ ಅದೇ ತುಮಃ ಅಂಚೆ ಜುಮಾತ್ ಮಂಟ ಪರಿವಾರಗಳ ಸತ್ಯ ಹಕ್ಕುಲ್ಲ ಕಲ್ಲುತ್ತೆ ಅವರಿಗೆ ಪರಿವಾರ ಸತ್ಯ ಹಕ್ಕುಲ್ಲೇರಿ ಗುಳಿಗೆ ಸೂತ್ರ ಗುಳಿಗಲ್ಲಿ ನಾಗಿರ್ಲೇರಿ ಮಕ್ಕಳ ಮಾತ ಕಟ್ಲೇನೆ ಕಾಲ್ಯ ವೇಲುಡು ಆಡಾಳ್ತ ಪತ್ತೊಂದು ಸಂಸಾರ ಕೂಡ ಅದೇ ಮಲ್ಪೊಂದು ಬರನ್ನಕ್ಲೆ ಬರ್ಪಾವ ಕೊರನ್ನಕ್ಲೆ ಕೊರ್ಪಾವ ಈತ ಪುಚ್ಚಿತ್ತ ತೀರ್ಮಾನ ಬೇರಿಚ್ ಓ ನಾನೇ ಕುಟುಂಬ ಇಲ್ಲ ಅನ್ನ ದೈವಮಲ್ಲ ಸತ್ಯ ಒಟ್ಟು ಸಂದರ್ಭಗಳು ಇತ್ತೆ ಹಕ್ಕಲಕ್ಕಲ ಸ್ವಾಧೀನ ಆಗ್ತದೆ ಇಡೀ ಭೂಮಿಯನ್ನು ಪುಚ್ಚಿತ್ತ ಇತ್ತನ ಒಟ್ಟು ಲೆಕ್ಕ ಆಚಾರ ಅವು ಜಂಟ್ಲೆ ಗೊತ್ತುಂಟು ಆ ಪೊರ್ತುಗೂ ಬಾಳ ಕಮ್ಮಿಜ್ಜಂದ ಈ ಪೊರ್ತುಗೂ ದಾದ ಮಲ್ಪುನಿ ಮುಕ್ಳು ಯೋಗಜ್ಜಂದ ಪೋಣ ತಲಪುನಿ ಭಾಗ್ಯಜ್ಜಂದ ಪೋಣ ಆಂಡಲ ಜಾಗ ಮಲ್ಲೆತ್ತು ಜಾಗ ಭೂಮಿ ಬದುಕು ಮಕ್ಕಳೇ ಎಂಕ್ಲೆಗೆ ಜಾಗ ಭೂಮಿ ಬದುಕು ಮಕ್ಕಳು ಇತ್ತನತ್ತ ಮಾತಾಡು ಆಯ್ತು ಬೋಡ ಕಮ್ಮಿ ಮಾಡಂತೆ ಹಿರಿಯ ಹಾಕು ಸ್ವಾಮಿ ಬಂದು ನಮ್ಮ ಒಂದು ಬನ್ನಿ ಹೋಯಿನ ಜಾಗಿನ ಕುಡನಮ್ಮ ಮಲ್ಪುಚ್ಚ ಸಾಮರ್ಥ್ಯ ನಿಕ್ಕಲ ಕೊಡ್ಬೇಕು ಅವಂದೇ ಅಂದ ನ್ಯಾಯ ಮಲ್ಪಡೆ ಅನ್ಯಾಯ ಮಲ್ಪಡೆ ಇಕ್ಕಟ್ಟಾವದೆ ನ್ಯಾಯ ಮಲ್ಪಂದೆ ಏಕರಾಶಿ ಉಂಟಲೆ ಈತೇ ಕೊರ್ಪುಚ್ಚಿತ್ತ ತೀರ್ಮಾನ ರಾಶಿದು ಕೂಟ ಮಲ್ಪಡೆ ಕೂಟೋಡು ಮಾಯಾಡು ಎಂಕ್ಲಿನ ಭಾರಿ ಮಲ್ಪಡೆ ಕೂಟೋಡು ನಿಕ್ಕಲು ಪಾತ್ಯರಿ ಮಾಯಾಡು ಎಂಕ್ ಮುತ್ತುದು ಆಯ್ಕೆ ದಾನೆ ಅವು ಮಲ್ಪು ತೀರ್ಮಾನ ಕಟ್ಟೆ ಮಲ್ಪ ಅತಂದ್ರೆ ಪ್ರಾಕದ ಕಟ್ಟದಾದ ಹೆಚ್ಚು ಕಮ್ಮಿ ಕೈ ತಪ್ಪು ಬಾಯಿ ತಪ್ಪು ಹೆಚ್ಚಿಗೆ ವಾಕಸ್ಥಾನ ಅನ್ಯಾಯ ಅನಾಚಾರ ಇತ್ತಂದವ ನೆಂಕು ಎಂಕ್ಲೆ ಪರೆಕ್ ಪಾಡಂದೆ ಇತ್ತರ ಕುಟುಂಬ ಸಂಸಾರನು ದಾನದೋಷದ ಪಾಲು ಗುರಂಧ ಪಾಡಂದೆ ಎಂಕ್ಲೆ ಪೊರ್ಲು ನಡಪ ಪೊರ್ಲು ಕುಚ್ಚಿತ್ತ ಅರಿಕೆತ್ತನಿಕಲ್ಲ ಕೈ ತಪ್ಪು ಬಾಯಿ ತಪ್ಪು ವಾಕಸ್ಥಾನ ಆತರ ಕಟ್ಟೆನು ಹೆಚ್ಚಿ ಕಮ್ಮಿ ಇತ್ತಂದಲ್ಲ ನನೋದು ಬಿತ್ತು ಹುಡುಗಲ್ಲ ಬಂದು ಕುಚ್ಚಿತ್ತ ಅಲ್ಪ ಮಾತೆ ಅಡ್ಡ ಬರ್ಲಿ ಮಾತೆ ನಾನು ಮಾತೆ ನಾನು ಅಡೇಗೆ ಕಲ್ಲೊಟ್ಟೆ ಪಂಜುರ್ಲಿ ಸರ್ವಶಕ್ತಿ ಈ ಸಂಸಾರವು ಕೋಡೆ ಮುಟ್ಟ ಕಣ್ಣಿಗೆ ಕುಂಟು ಕಟ್ಟಿರ್ತೀನಲ್ಲ ಇನಿಕಾನ ಕಣ್ಣನ ಕುಂಟು ದೆತ್ತದೆ ಏಳಿಗೆದ ಸಾಧಿ ಅಲಿಕೋಲ್ ಪಾದು ಕತ್ತಲೆ ಅಂತ ಎತ್ತದೆ ಕೊಲ್ಪುದ ಸಾಧಿ ಅಂಕುಲ ಮಲ್ಪಾದು ಕೊರಿಯರಿ ಪಾದು ಕೊಡ್ತಾರೆ ಯಾವತ್ತಾತ ಒಕ್ಕ ಬಾಕಿ ಅರೆ ಮುಟ್ಟ ಕೊಟ್ಟು ಜೀವಲ್ಲೇ ಕೊರ್ಲು ಸಂಸಾರ ಪಾತೋಲೆ ಅರೆ ಮುಟ್ಟ ನಡೆಸೋದು ಬತ್ತನಪ್ಪ ಇಕ್ಕಳೆಲ್ಲ ಕುಟುಂಬ ಸಂಸಾರ ಒತ್ತಟ್ಟು ಮಲ್ಪಾದು ಆವತ್ತಕ್ಕೆ ಕಾರ್ಯ ಭಾಗನು ಕೊರ್ಲು ಮಲ್ಪಾವ ನಿಕ್ಕಲ ಬಾಲೆಯಲ್ಲಿ ಕೊರ್ಲು ಕಾಪು ಕುಂದರ ಸಂಸಾರ ಮೋಕಿಲು ಕೊಟ್ಟು ಕುಚ್ಚಿತ್ತ ಬೇರೆ ಸಂತೋಷವಲ್ಲ ಕೊನೆ ಬೇರೆ ಸ್ವೀಕಾರ ಮಾಡ್ತಾನೆ ಬೇರೆ ಸ್ವೀಕಾರ ಮಾಡ್ತಾನೆ ಬೇರೆ ಸ್ವೀಕಾರ ಮಾಡ್ತಾನೆ ಬೇರೆ ಸ್ವೀಕಾರ ಮಾಡ್ತಾನೆ ಸಂತೋಷದ ಬೇರು ಬೇರು ಮಲ್ಲತ್ತು ಬೇರ್ದರ ಕಂತಿಚ್ಚೆ ಕುಟುಂಬ ಸಂಸಾರ ಮಲ್ಲ ಯಾನು ಬೇರು ಸಂಪು ಆಯ್ಕೆ ಈ ಸಂಪುದ ಪನಿನ ಇಡೀ ಕುಟುಂಬ ಸಂಸಾರ ಕೈಸೆ ಆಗಿರುತ್ತೆ ಬೇರೆ ಬೇರೆ ಬೇರೆ
ಅನ್ನದಾನ ಸಾಂಗ್ಯವನ ಮಾತು ಅನ್ನದಾನ ಸಾಂಗ್ಯ ಸ್ವಲ್ಪ ಅದು ನನ್ನ ದೈವಲಿ ಶ್ರೀಸಿಂಗ ಆದನೇಮ ಸಂತೋಷములు ಬಲಸಾಚಿತ್ತ ಅವರು ಸಂತೋಷಗಳ ಕೊನೆಯನ್ನು ಅವರವರ ಕೊನೆಯಾಗ ಇಲ್ಲಿ ಕುಂದರ ಸಂಸಾರ ಆವಾರಗಳ ಕೊನೆಯನ್ನು ಆವಾರಗಳ ಕೊನೆ ಆವಾರ ನನ್ನ ಸಂಸಾರ ಗುರುಪುಚ್ಚಿತ್ತ ಒಂಜಿ ಪುಂಡೆ ಆವಾರವನ್ನು 10 ಪುಂಡಿದ ಮಾಯಳು ಶಿಖಾರ ಮಲ್ಪ ಯಾಳಿಂಚ ಸಂಪಾಪಿನ ಇಡೀ ಕುಟುಂಬಗಳ ಸಂಪುದ ಪನಿನಿ ಅನುಕೂಲ ಮಲ್ಪ ಅದು ಕುರಿಯಗೆ ಮಲ್ರಾಯ ಮಲ್ಪವೇ ಆವಾರಗಳ ಕೊನೆ ಸಂತೋಷ ಒಳಕೊಂಡೆ ಸಂತೋಷ ಯಾನ ಸಂತೋಷ ಹೈರಕರೆ ಕುಂದರ ಸಂಸಾರ ಸಂಪುದ ಗಾಲಿ ಬೀಜ ಅಂದರೆ ನಿನ್ನೆ ಪನ್ನಿನ ಮಾತು ನಡಪಾದು ಕೊಡ್ತಾರೆ ಪುಸ್ತಕನ್ನ ಅವು ಅಮೂರ್ತ ಕಡೆಗೆ ನುಣ್ಮಲ್ಪಾದಿಂದ ಕಟ್ಲಿ ಕೊರ್ಮಲ್ಪಾದು ಕೊಡ್ಲ ಕಾಣಿಯೇ ಎನ್ನ ಬರುಣಿನ ಸಂಸಾರ ಬರುಣಿ ಅಂತ್ರಿಯೇ ಅಟ್ಲಿ ಬೋಡು ಪುಚ್ಚಿತ್ತ ಧೈರ್ಯದ ನುಡಿಗೊರೆ ಇಂಚ ಬೋಲೇ ಜಾಗೃತಿ ತೊಲ್ಲೆ ಎನ್ನ ಮರ್ಜಿ ತಕ್ಕ ನಿಕ್ಲ ಮರ್ಜಿ ತಕ್ಕ ಯಾನುಪ್ಪೆ ಪಂಪುಚ್ಚಿದ ಭಾಷೆ ಕೊರಿಯ ಯಾನು ಪಂಪುಚ್ಚಿದ ಭಕ್ತಿಯ ಬೆದವಿಗೆ ನಮ್ಮ ದೈವದೇವಿಯ ಮಲ್ಲ ಪಂಪುಚ್ಚಿದ ಭಕ್ತ ಹೊತ್ತೊಂಬಲೆ ಅಂಚಿತ ಆಯ್ದು ಕಮ್ಮಿ ಆಯರನ್ನು ಅಂಚ ಸರ್ವಲ್ಲ ಪೂರ್ವಲ್ಪಾದೆನ್ನ ಕುಟುಂಬಗೋಸ್ಕ ಸೂಶ್ರಗಂಧ ಅವಾವೇ ಸುಮಾಸ ದೇವಿಯರ ಮಲ್ಲ ಚಿತ್ತೋ ಮಲ್ಲ ನಾಗ ಬೆಮ್ಮೆರ ಮಲ್ಲ ಈ ಮನ್ನಡೆ ಎನ್ನ ಅಧಿಕಾರ ಮಲ್ಲ ಸಂಸಾರ ಭಕ್ತಿ ಮಲ್ಲ ಅಂಚಿತ ನಾನು ಪೊನ್ನ ಹೊಪ್ಪುಚ್ಚಿತ್ತ ಸೂಶ್ರಗಂಧವು ಅಲೌದ ಕೋಟೆ ಸೀಸಾಲಗುಂಡು ಫಲಿಪೆರ ಬೆಳಕರೆ ಕಾಯಾಯನ ಕಾಯಿದಾಲ ಹಲ್ಲಕರೆ ನೂರು ಖಬರ ಒಂದಕರೆ ಸೂಚಿ ಗಂಟ ಒಂದಕರೆ ಈ ಸೊರಟು ಹಾಡಿಕೊಂಡನು ಏಕರಾಶಿ ಉಂಟ ಒಂದು ಬರಂದೆ ಫಲಿಪ ಪನ್ನೆ ಫಲಿಪ ಒಂದು ಈ ಪಾರಹಾದ ಕುಂದರ ಸಂಸಾರನು ಏಕರಾಶಿ ಉಂಟ ಒಂಜಪ್ಪ ಜೋಕ್ಲೆ ಮಾಜಕ್ಕೆಲ್ಲ ಅವನು ತೊಟಿಯ ಮುರಿ ಉಳ್ಪ ಗರ್ಭಗಂಧ ಗೊತ್ತ ಮಾದ ಮುರಿಯ ಗುಲ್ಲ ಒಂದು ನಾನೊಬ್ಬ ಮಿತ್ತಗೆ ಈ ಕಾಲವತ್ತಿನ ಮೇಲು ಕಾಲ ಮುಟ್ಟ ಎಲ್ಲ ಸಂಸಾರ ಮಾರ್ಗಕ್ಕೆ ಒಂದು ಅಮೂರ್ತ ಪೇರು ಕೊಡ್ಪ ಒಂದು ಕೈಬಾಯಿ ಸಂಸಾರ ಬುದ್ಧಿನ ಪಂಪ ಒಂದು ನಿಕ್ಕಲು ಎನ್ನಿಚ್ಚಿತ್ತ ಕೆಲಸ ಕೈಬಾಡು ಚಿತ್ತ ಗಳಿಗೆನ ಹೆಟ್ಟೆ ಮಲ್ಪ ಒಂದು ಸಂಕ್ರಾಂತಿಗೆ ಬಲೆ ಪೊರ್ತುಗಾಲ ಬಲೆ ಎಂಕ್ಲ ಪೊರ್ಲು ತುಲೆ ಗಂಧ ಪ್ರಸಾದ ಪಡೆಯಲೇ ನೆಪ್ಪುಗು ಒಕ್ಕೊಂದು ಗಂಧ ಪ್ರಸಾದ ಉಳ್ಳೆ ಬಂಪಾದ ಈ ಕಾಲವತ್ತಿನ ಮೇಲೆ ಕಾಲುವೆನ್ನ ಸಂಸಾರ ರಾಶಿದ ಪೊರ್ಲು ರಾಶಿ ಆವೊಂದಕನೆ ಹೊನ್ನ ಸಂಸಾರ ಉತ್ತೇಶ ಒತ್ತುಗಟ್ಟನ್ನು ಮಾನವಲ್ಲ ಮರ್ಯಾದೆ ಪ್ರಾಣವು ಕಾತೊಂದು ನಾಡ ಸಂಸಾರ ಪೂಜೆ ಗಂಡ ಹಾಕಿ ಪರಿಹಾರ ಮಲ್ಪ ಹಾಲು 3 ವಕ್ರ ಪಕ್ಕ ಬರ ಏಳ್ಕಡೆ ಇತ್ರ ಸಂಸಾರದಲ್ಲಿ ಮಾಯದ ಗಾಲಿ ಬೀಜ ಒಂದು ಕಾಯಿನದೊಬ್ಬ ಒಂಜತ್ತ ರಡ್ಡು ಬಲಿಪಾದ ಆದರೆ ಸಂಸಾರ ಏಳ್ಗೆ ರಾಶಿ ಪಾಲು ಕೊಡಿಯೇಗೆ ಪ್ರಕಾರ ಅದೇ ಆ ಪೂಜೆ ಸೇವೆ ನಡಪ ಹಾಕುತ್ತೆ ಹೂ ಮಾಡುವ ಹೇಳ